Hai, namaste, welcome back my YouTube channel. ಇನಿ ಬ್ರೇಕ್ಫಾಸ್ಟ್ದು ಅದು ಗೊತ್ತುಂಡೆ ಸ್ಪೆಷಲ್ ಏರೆಗ್ಲ ಅನ್ಪಲ್ಲಿ ಎಲೆ ಜೋಕ್ಲೆಗ್ಲ ಮಲ್ಪೊಲಿ ಭಾರಿ ಈಸಿದು ಸುಲಭದ ಬ್ರೇಕ್ಫಾಸ್ಟ್. ಬ್ರೆಡ್ ಆಮ್ಲೆಟ್ ಈತಿ ಬಲೆ ಪೊಯ್ ಮಲ್ಪೆ. ಉಪ್ಪು, ಮಂಜಾಳ ಪುಡಿ, ಚಿಲ್ಲಿ ಫ್ಲೇಕ್ಸ್, ತೆತ್ತಿ, ಗೋಧಿದ ಬ್ರೆಡ್, ಗೋಧಿ ಕಲರ್ದಲ್ಲಿ ಬ್ರೌನ್. ಬ್ರೆಡ್ ಆಮ್ಲೆಟ್ ರೆಡಿ ಆಂಡೆ ಬಲ್ಲೆ ತಿನ್ಕ ದಾದ ದೂಪಿನಿ ಬಲ್ಲೆ ಇಂಥ ಸ್ಪೆಷಲ್ ಈತಿ. ಈ ಕಣಕ್ಕನ್ನು ಪೂರೈತ ಉಳಾಯ್ಕೊಳೋದು ಮುಟ್ಟೋಡು ಉಳಾಯ್ಕೊಳೋದು ಕನ್ನಡ ಇಂಚ ಈ ಫುಲ್ ಕಣಕ್ ಉಳಾಯ್ಕೊಳ. ಸೋ ಕಾಂಡಿತ್ತೆ ಕನಕ ಬುರದಿತ್ತದು ಶೋ ಕಾಂಡಿ ಪಿಂಕಿ ಬಿಲಿ ದಾದ ಅಂದಾಜಿ ಮಪ್ಪುನು ಅದೇ ಅಗ್ಗಿಗಂದ ಓ ಗೊಬ್ಬು ಇಲ್ಲ ಪೋ ಗೊಬ್ಬು ತಂಗಿನ ನೋಡು ಗೊಬ್ಬು ಪೋ ತಮ್ಮನ ನೋಡು ಪೋ ಗೊಬ್ಬುದೇ ಪೋದಿ
ನಿನ್ನ ಮಗಲ್ಲ ಅಂದಾಜು ಮಲ್ಪುವಲು ಅಂದಾಜು ತುಚ್ಚಾರೆ ಒಡೆಲೆ ಪುನಿ ಅವಳೆ ಕುಲ್ಲೆ ಅವಳೆ ಕುಚ್ಚಿಲೆ ಬೋಲೆ ಇದ್ಯಾತನೇ ಹೆಂಗೆ ಗೊತ್ತು ಜೀವಕ್ಕ ಬ್ಯಾತ ಕುಚ್ಚಾರ ಪುಣ್ ಚುಚ್ಚಾರೆ ಆಯ್ಕೆ ಲಾಗರೆ ಪುಜಿಯ ಕೂಡಂಜಕ್ಕೆ ಪರ್ಪಜರ ಅವಳೆ ಕುಲ್ಲಡಾ ಓ ഒരു ചിത്തൂരിയെ ಬೇರೆ ಬೂತಾಯಿ ಕಂತಾರೆ ಅಂಚ ಬೂತಾಯಿ ಮಸಾಲೆ ಕಡೆದು ಕೊದ್ದೆರದಿತ್ತೆ ಬೂತಾಯಿ ಮೀನು ಮಲ್ತದಿಲ್ಲ ಕಂತೆ ಕೊದ್ದೆರದಿತ್ತೆ ಕೊದ್ದೆಂದುಂಡು ತೂಕ ಕೊತ್ತಿಯಾಡು ಸೋಕುಡು ಕನಕ ಪೂರ ಅಟ್ಟಿಗೆ ಅಟ್ಟದಾಂಡ್ರಿ ಮಸ್ತ್ ಉಳ್ಳಾಯ್ಡು ಗುಜಿರಿ ಸಾಮಾನು ಇತ್ತಂದೆ ಪೂರ ತೆತ್ಪಿದೆ ನಾನು ಗುಜಿರಿದಗಳು ಬತ್ತೆರಡು ಪೂರೋಡು ಬೊಕ್ಕ ಮಸ್ತ್ ಕನಕ ಇತ್ತಂಡೆ ಪೂರ ಉಲಾಯ ಬಾರ್ದು ಸಾಕು ಸಾಕಾದ ಬಂದು ಕನಕ ಉಲಾಯ ಬಾರ್ದು ದೊಂಬು ಬಂದದು ಇತ್ತಿಲ್ಲ ಶೋ ಕಾಣ್ರಿ ಓಕೆ ಇನ್ನಿತ ಲಾಗಿಟಿಗೆ ಎಂಟು ಬಂತಂದ್ರಲ್ಲೇ ಮತ್ತೆರ್ನೆಲ್ಲ ಮೊಕೆಪ್ಪಡಿ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಅಲ್ಲಿ ಬೇಗ ಬೇಗ ಎಂಕ್ ಶೇರ್ ಮಲ್ಪಲಿ ಲೈಕ್ ಮಲ್ಪಲಿ ಮಾತೆರ್ನೆಲ್ಲ ಸಪೋರ್ಟ್ ಪಡಿ ಮೊಕೆಪ್ಪಡಿ ಬಾಯ್ ಟೇಕ್ ಕೇರ್ ಎಲ್ಲ ತಿಕ್ಕಿ